ಮಾತೆರೆಗ್ಲ ಹಾಯ್. ಇನಿ ಪುಟ್ಟುದಿನ ಜೋಕ್ಲೆಗ್ ಮಾತೆರೆಗ್ಲ ಪುಟ್ಟುದಿನ ಪರ್ಬದ ಒಂಜಿ ಹ್ಯಾಪಿ ಬರ್ತ್ಡೇ ಪನೊಂದು ಅಂಚನೆ ಮದ್ಮೆತಿನ ದಿನತ ಮಾತ ಜನಕ್ಲೆಗ್ಲ ಇನಿ ಒಂಜಿ ಹ್ಯಾಪಿ ಆನಿವರ್ಸರಿ ಪನೊಂದು ಇನಿತ ಲಾಗ್ನ್ ಸುರು ಮಲ್ಪುಗ. ನಮ ಇನಿ ಬಟಾಟೆಲ ಒಂಜಿ ಟೊಮೆಟೊಲ ಬಯ್ಯರ ದೀವೊಂದ ಅಂಚನೆ ಐಕಿತ್ತೆ ಬದನೆ ಪಾಡೊಂದುಲ್ಲೆ ಬಟಾಟೆ ಬೇಯ್ತುಂಡು ಐಕ್ ಬದನೆ ಪಾಡೊಂದುಲ್ಲೆ ಬದನೆಲ ಬಟಾಟೆಲ ಒಟ್ಟು ಕಜಿಪು ಮಲ್ಪುಗ ಅಂದ್ ಬೊಕ್ಕ ನಿಕ್ಲೆಗ್ಲ ಬದನೆ ಬಟಾಟೆ ಇಷ್ಟ ಆವೊಂದೆನ್ನುದು ಮಲ್ಪರೆ ಗೊತ್ತುಜ್ಜಂದಿನಕ್ಲೆ ತೂದು ಮಲ್ಪುಲೆ. ಬದನೆಲ ಬಟಾಟೆನ್ಲ ನಮ ಬೇಯರತೆ ಪಾಡೊಂದುಲ್ಲ ಐಕ್ ನಮ ಇತ್ತೆ ಒಂಜಿ ಮಸಾಲ ಮಾತ ದೆಪ್ಪೊಡು. ಟೊಮೆಟೊ ಪಾಡ್ದಿನಟ್ಟ ಹತ್ರ ಪುಳಿ ಇತ್ತೆ ಪಾಡೊಂದುಜ್ಜಿ ಯಾನ್. ಅಂಚ ಬದನೆಲ ಒಂಜಿ ಟೊಮೆಟೊಲ ಬಟಾಟೆಲ ಬೇಯ್ತಾಯಿನಡ್ ಬೊಕ್ಕ ಬದನೆ ಪಾಡಿಯೆ. ಇತ್ತೆ ನಮ್ಮ ಐಕ್ ಒಂಜಿ ಮಸಾಲ ದೆಪ್ಪುಗ. ಒಂಜಿ ನಮ್ಮ ಅವೆನ್ ಒಂಜಿ ಮುಚ್ಚಳ ಒಂಜಿ ಸ ಒಂತೆ ಮಗ್ತುದು ಒಂತೆ ಮೂತುದು ಅವೆನ್ ಮುಚ್ಚಳ ಮುಚ್ಚಿದ್ ದೀದ್ ಒಂಜಿ ಮಸಾಲ ಪೊತ್ತುನ್ಗ. ಮಸಾಲ ಪೊತ್ತುದು ಒಂಜಿ ಕಡೆದ್ ಪಾಡ್ಗ. ಇತ್ತೆ ಉಂದೆನ್ ಸರಿ ಮಿಕ್ಸ್ ಆವೊಡು. ದಾಯೆ ಪಂಡ ಇಜ್ಜಿಡ ಒಂಜೆ ಕೊಯ್ಪುಂಡು ಒಂಜೆ ಕೊಯ್ಪು ಜೊತೆ ಉಪ್ಪು ಪೂರ. ಅಂಚಾದ್ ಸರಿ ಮಿಕ್ಸ್ ಮಿಕ್ಸ್ ಮಲ್ತ್ ಆಯಿನಡ್ ಬೊಕ್ಕ ಇತ್ತೆ ಒಂಜಿ ಬಣಲೆ ದೀವೊನ್ಗ ನಮ. ಐಕ್ ಮುಚ್ಚಿ ದೀದ್ ಅದು ನನ ಒಂಜಿ ಬಣಲೆ ದೀವೊನ್ಗ. ಇತ್ತೆ ನಮ್ಮ ಮಸಾಲೆ ಪೂರ ರೆಡಿ ಮಲ್ತ್ ದೀವೊಂದು ತೂಲೆ ಪ್ಲೇಟುಡು. ಇತ್ತೆ ಐಕ್ ನಮ ಒಂಜಿ ಗ್ಯಾಸ್ ಪೊತ್ತ ದೀಪೆದ ಅಂಚನೆ ಒಂಜಿ ಬಣಲೆ ದೀದ್ ಒಂತೆ ಎಣ್ಣೆ ಪಾಡ್ಗ. ಗ್ಯಾಸ್ ಪೊತ್ತಾಯೆ ಅಂಚನೆ ಒಂಜಿ ಬಣಲೆ ದೀವೊಂಡೆ. ನನ ಒಂತೆ ತಾರಾಯ್ದ ಎಣ್ಣೆ ಪಾಡ್ಗ. ಒಂತೆ ತಾರಾಯ್ದ ಎಣ್ಣೆ ಪಾಡೊಂದುಲ್ಲೆ. ಒವು ಎಣ್ಣೆಲ ಆಪುಂಡು. ಯಾನೊಂಜಿ ಎಲೆಣ್ಮ ಮುಂಚಿ ಪಾಡೊಂದುಲ್ಲೆ. ಬಜಿ ಚಪ್ಪಂಡ ಆತ್ ಎಡ್ಡೆ ಆಪುಜತೆ. ಅಂಚಾದ್ ಒಂಜಿ ಎಲೆಣ್ಮ ಮುಂಚಿ ಪಾಡೊಂದುಲ್ಲೆ ತೂಲೆ. 5 3 8 ಎಣ್ಮ ಮುಂಚಿ ಪಾಡಿಯೆ. ಉಂದೆನ್ ನಮ ಎಣ್ಣೆಡ್ ಪೊದ್ಪುಗ. ಇತ್ತೆ ಎಣ್ಣೆಡ್ ಪೊತ್ತುದು ದೆತ್ತೊನ್ಗ. ಒಂಚೂರು ಎಣ್ಣೆ ದಿಂಜ ಪಾಡ್ದೆ. ದಾಯೆ ದಾಯೆ ಪನ್ನಗ ಅವು ಲಾಯ್ಕ್ ಪೊತ್ತುಂಡ ಒಂಚಿ ಗುಂಡು ಗುಂಡಾದ್ ಬರ್ಪುಂಡತೆ ಅಂಚ. ಸೊ ಒಂಚೂರು ಎಲ್ಲಿ ಅದು ಇದು ಒಂಜಿ ಪೊತ್ತುದು ಅಲ್ಲ ಇತ್ತೆ ದೆತ್ತೊನ್ಗ ನೆಕ್ಕ. ಇತ್ತೆ ದೆತ್ತುದು ಬೇತೆ ಬೊಕ್ಕ ಮಸಾಲನ್ ನಮ ಐಕ್ ಪಾಡೊನೊಡು. ಅಂಚತೆ ಮಸಾಲೆ ಒಂಜಿ ರೆಡಿ ಮಲ್ತ್ ದೀವೊಂದೆ ಪ್ಲೇಟುಡು. ಇತ್ತೆ ಮುಂಚಿನ ದೆತ್ತೊನ್ಗ ನಮ. ಬೊಕ ನಿಕ್ಲೆಗ್ ವಿಡಿಯೋ ಇಷ್ಟ ಆಪುಂಡೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ ಲಾಕ್ಸ್ ಬಿದ್ರ ಸಬ್ಸ್ಕ್ರೈಬ್ ಮಲ್ತ್ ಜರಾಕು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಇತ್ತೆ ನಮ ಮಸಾಲೆ ಪೊತ್ತೊನ್ಗ. ಇತ್ತೆ ತೂಲೆ ಒಂದು ಬೊಳಂತರಿ ಒಂಜಿ ಚಮಚ, ಒಂಜಿ ಚಮಚ ಉದ್ದಿನ ಬೇಳೆ, ಮೆಂತ್ಯ 4 ಕಾಳು, ಎಡ್ಡೆ ಮುಂಚಿ 4, ಅಂಚ ಜೀರಿಗೆ, ಕೊತ್ತಂಬರಿ, ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ಒಂತೆ ಉಂದು ಬೇವುರೆ. ಉಂದು ಬೇವುರೆದ ಕಡ್ಡಿನ ಸಮೇತ ಕಟ್ ಮಲ್ತ್ ಯಾನ್ ಪಾಡೊಂದೆ. ಉಂದು ನಂಕ್ ಕಬ್ಬಿಣ ಸತ್ತುಗ್ಲ ಎಡ್ಡೆ ಪಂಡ್ದ್ ಪನ್ಪೆರ್. ಅಂಚಾದ್ ಉಂದು ನಮ ಕಡೆನಾಗ ಪಾಡ್ನಂದಾಂಡ ನಂಕ್ ಮಾತೆರ್ನ ಶರೀರೊಗ್ಲ ಸೇರುಂಡು ಪನ್ಪಿನಕ್ಕೋಸ್ಕರ ಒಗ್ಗರಣೆಗ್ ಪಾಂಡ ಈರೆನ್ ದೆತ್ತಾಕ್ವತ್ತೆ ನಮ. ಅಂಚಾದ್ ಉಂದೆನ್ ಪೊತ್ಪುನಗ ಪಾಡ್ಂಡ ನಮನ ಶರೀರೊಗು ಮಾತ ಪೋಪುಂಡು ಪಂಡ್ದ್ ಉಂದೆನ್ ನಮ ಲಾಯ್ಕ್ ಮಲ್ತ್ ಪೊತ್ತೊಂದುಲ್ಲ. ದಿಂಜಲ ಪಾಡೊನೊಲಿ ಯಾನ್ ಒಂತೆ ಪಾಡೊಂದೆ. ಒಂಜಿ ಪರಿಮಳಗೋಸ್ಕರ ಪಾಡೊಂದೆ. ಅಂಚ ಪರಿಮಳಲ ಆರೋಗ್ಯಲ ಒಟ್ಟಿಗೆ ಒಂಜಿ ರಡ್ಡ್ ಕೈನೇ ಪಾಡೊಂಡೆ ತುಂಡು ಮಲ್ತುದು. ಇತ್ತೆ ಒಂದು ಪೊತ್ತುದು ಆಯಿ ಸೊತ್ತುಗು ನಮ ಒಂಜಿ ಮಾ ದೆತ್ತುದು ಆ ಮುಂಚಿದೊಟ್ಟಿಗೆ ಪಾಡ್ಗ. ಇತ್ತೆ ಒಂತೆ ಕಾಯೊಂದು ಬತ್ತುಂಡು ತೂಲೆ ಕೆಂಪಾವೊಂದು ಬತ್ತುಂಡತೆ. ಇತ್ತೆ ಉಂದೆನ್ ಒಂಜಿ ದೆತ್ತುದು ನಮ್ಮ ಮುಂಚಿದೊಟ್ಟುಗು ದೀಕ. ಸುಕೇಶ್ ಮೇರೆಗ್ ಹಾಯ್, ಅಂಚನೆ ಬಾಲಕೃಷ್ಣರೆಗ್ hi, R C creation ಮೇರೆಗ್ hi, Namita Puthran hi, Namita ಆಚಾರ್ಯ ಮೇರೆಗ್ ಹಾಯ್, ಅಂಚನೆ ಅಮಿತಾ ಮೇರೆಗ್ ಹಾಯ್. ಎಂಕ್ ಏರ್ ಮಾತ ಕಮೆಂಟ್ ಮಲ್ದೆರ್ ಅಕ್ಲೆ ಮಾತೆರೆಲ ಹಾಯ್. ಅಂಚನೆ ಎನ್ನ ವೀಡಿಯೋ ತೂಪಿನಕ್ಲೆ ಮಾತೆರೆಲ ಹಾಯ್. ಅಂಚನೆ ಮಾತೆರೆಲ ಸೊಲ್ಮೆಲು. ಸೊಲ್ಮೆಲು ದಾಯೆ ಪನೊಂದುಲ್ಲೆ ಪಂಡ ನಿಕುಲು ಸಪೋರ್ಟ್ ಮಲ್ತೊಂದುಲ್ಲರ್ ಐಕೋಸ್ಕರ ನಿಕ್ಲೆ ಸೊಲ್ಮೆಲು ಪನೊಂದುಲ್ಲೆ. ನಿಕುಲು ಮಾತ್ರ ಸಪೋರ್ಟ್ ಮಲ್ಪಂದೆ ನಿಕ್ಲ್ನ ಬಂಧು ಮಿತ್ರರೆಗ್ಲ ಒಂಜಿ ವೀಡಿಯೋನ್ ಪಂಡುದು ಒಂಜಿ ಸಪೋರ್ಟ್ ಮಲ್ಪುನಲ್ಕ ನಿಕುಲು ಮಲ್ಪೊಡು ಪಂಡುದು ಕೇನೊಂದುಲ್ಲೆ ನಿಕಲ್ಡ. ಅಂಚ ಇತ್ತೆ ತೂಲೆ ಪೊತ್ತಿನ ಮಸಾಲೆನ್ ಉಂದೆನ್ ನೆಕ್ಕ್ ದೆತ್ತೊನ್ಗ ನಮ. ಕಾಯಿಂಡ್ ಕಾಯಿದ ಪಂಡ ಒಂತೆ ಮೆಲ್ಲ ಸೂದಿದ್ ನಮ ಉಂದೆನ್ ಒಂಜಿ ಪೊತ್ಪೊಡಾಪುಂಡು. ದಾಯೆ ಪಂಡ ಇಜ್ಜಿಡ ಒರನೆ ಕರಂಪುಂಡತೆ. ಪಂಡ ಬೊಳಂತರಿ ನಮಕ್ ಬೇಗ ಕಾಯುಂಡು. ಈ ಉದ್ದಿನ ಬೇಳೆ ಮಾತ ಒಂಚೂರು ಸ್ಲೋ ಕಾಯುಂಡು. ಐಕೋಸ್ಕರ ನಮ ಒಂತೆ ನಿಧಾನ ಸೂದಿದ್ ಅವೆನ್ ಕಾಯ್ತೊನೊಡು. ಅಂಚ ಕಾಯ್ದದ ನಮ ದೆತ್ತ ನೆಟ್ಟಿತ್ತೆ ಎಣ್ಣೆ ಉಂಡು ತೂಲೆ. ಎಣ್ಣೆ ಬಡಲೆಡೆ ಉಂಡು. ಐಕೋಸ್ಕರ ಯಾನ್ ಅಂಚ ಒಂತೆ ಒಂತೆನೆ ದೆತ್ತೀನಿ. ಇತ್ತೆ ನಮ ಒಂಜಿ ಚಟ್ನಿ ಮಲ್ಪುಗ ಅಂದ್. ಚಟ್ನಿ ದಾದೆತ್ತ ಪಂಡ ಒಂಜಿ ಕೊತ್ತಂಬರಿ ಸೊಪ್ಪು, ಅಂಚನೆ ಪುದೀನ ಬೊಕ್ಕ ಒಂಜಿ ರಡ್ಡ್ ಟೊಮೆಟೊ ಪೂರ ರೆಡಿ ಮಲ್ತ್ ಒಂದೆ ದೆಕ್ಕುದು. ಇತ್ತೆ ಒಂಜಿ ರಡ್ಡ್ ಟೊಮೆಟೊನು ಕಟ್ ಮಲ್ತ್ ದೀತೆ ತೂಲೆ. ಉಂದೆನ್ ನೆಕ್ಕ್ ಪಾಡೊನ್ಗ ನಮ. ರಡ್ಡ್ ಟೊಮೆಟೊ ಪಾಡೊಂಡೆ. ಅಂಚನೆ ಐಕ್ ನಮ ಇತ್ತೆ ಒಂಚೂರು ಬೆಳ್ಳುಳ್ಳಿ ಒಂಜಿ 5-6 ಎಸಳು ಬೆಳ್ಳುಳ್ಳಿ ಪಾಡೊಂದೆ. ಉಂದು ನಂಕ್ ಎಡ್ಡೆ ಆಪುಂಡು ಒಂಜಿ ಬಾಯಿಗ್ ಪತ್ತಂದಿನಕ್ಲೆಗ್ ಒಂಚೂರು ಲಾಯ್ಕ್ ಆಪುಂಡು ಅಂಚದ ಬೆಳ್ಳುಳ್ಳಿಲ ಪಾಡೊಂಡೆ ಒಂಜಿ ನನ ನೆಕ್ಕ್ ಒಂತೆ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಪುದೀನ ಮಾತ ಪಾಡೊನ್ಗ ಉಪ್ಪು ಪಾಡೊಂಡೆ ಐಕ್ ಬೋಡುತ್ತಿನಾತ್ ಅಂಚನೆ ಪುಳಿ ಪಾಡಿಯ ತುಲೆ ಪುಳಿ ಒಂಚೂರು ಪುಳಿ ಪಾಡ್ಂಡ ಪುಲ್ಪೆನ ಆಪುಂಡು ಅಂಚಾದ್ ಒಂಜಿ ಚೂರು ನಕ್ಕುದು ಒಣಸ್ ಮಲ್ಪರೆ ನಂಕ್ ಲಾಯ್ಕ್ ಆಪುಂಡು ಬಾಯಿಗ್ ಪತ್ತಂದಿನಕ್ಲೆಗ್ಲ ಈ ರೀತಿ ಪಾಡ್ನಂದಾಂಡ ಉಂದು ನಂಕ್ ಒಯ್ಕ್ಲ ಪ್ರಾಬ್ಲಮ್ ಇಜ್ಜಿ ಜ್ವರ ಬರ್ಪುನಕ್ಲೆಗ್ ಆವಡ್ ಶೀತದಕ್ಲೆ ಆವಡ್ ಅತ್ತಂಡ ಶೀತ ಅತ್ತಡ ಇಂಚನೆ ಆಂಡಲ ನಂಕ್ ಲಾಯ್ಕ್ ಆಪುಂಡು ಇಂಚ ತುಲೆ ಇಂಚ ಮಲ್ತ್ ತೂಲೆ ಒಂಜಿ ಹಾಳಾಪುಜಿ ನಂಕ್ ತಿರ್ತುಲ ದೀವೊನೊಲಿ ಫ್ರಿಜ್ ಇತ್ತುಂಡ ಫ್ರಿಜ್ ಡ್ಲ ದೀವೊನೊಲಿ ಫ್ರಿಜ್ ದಿಂದ ಬಳಸುನೆಡ್ದ್ ಒಂತೆ ದುಂಬು ನಮ ದೆತ್ತ್ ತಿರ್ತ್ ದೀದ್ ಚೌಳಿ ಪೂರ ಪೋಯಿನಡ್ ಬೊಕ್ಕ ನಮ ಬಳಸೊಂಡ ಡಾಂಡ್ ಅಂಚ ಉಂದು ಬಂದ್ ಮಲ್ತಾದ್ ಯಾನ್ ಮಲ್ತೊಂದುಲ್ಲೆ ದಾಯೆ ಪಂಡ ಟೊಮೆಟೊ ಸುರುಟು ಬೇಯ್ದುಂಡು ಹದೊಟು ಅಂಚನೆ ಇತ್ತೆ ಉಂದು ಈ ಸೊಪ್ಪು ಮಾತ ಜಾಸ್ತಿ ಬೇಯ್ಪುನ ಬೊಡ್ಚಿ ಐಕೋಸ್ಕರ ಬಂದ್ ಗ್ಯಾಸನ್ ಬಂದ್ ಮಲ್ತುದು ನಮ ಇತ್ತೆ ಮಲ್ತೊಂದುಲ್ಲ ನೆಕ್ಕ್ ನನ ನಮ ಏತ್ ಕಾಯಿ ಮುಂಚಿ ಬೋಡು ರಡ್ಡ ಮೂಜ ನಾಲ ಏತ್ ಕಾಯಿ ಮುಂಚಿ ಬೋಡು ಐಕ್ ತಕ್ಕ ಸೇರ್ಸಾದ್ ಉಂದೆನೊಂಜಿ ಕಡೆವೊನ್ಗ ಉಪ್ಪು ಪೂರ ಪಾಡ್ದತ್ತೆ ನಮ ಅಂಚ ಅವೆನೊಂಜಿ ಕಡೆವೊನ್ಗ ಉಂದುತ್ತೆ ಬದನೆ ಬೇಯ್ತುಂಡು ಪಾಡ್ನ್ಯ ನೆಡ್ದು ಜಾಸ್ತಿ ಬೇಯ್ತುಂಡ ನಂಕ್ ಬೊಕ್ಕ ಬದನೆ ತೂವರೆ ತಿಕ್ಕುಜಿ ಇತ್ತೆ ಒಂಜಿ ತಾರಾಯಿ ನಮ ಒಂಜಿ ತುಂಡು ಮಲ್ತುದು ಪಾಡ್ದನಕ್ಕೆ ಒಂಜಿ ತಾರಾಯಿ ಪಿರವುನ ಬದಲಿಗ್ ಕತ್ತಿಡ್ ಇಂಚ ಲಕ್ಕದ್ಲ ಪಾಡೊಲಿ ಕತ್ತಿಡ್ ಲಕ್ಕಂಡ ನೀರು ಪಾಡೊಡು ದುಂಬೆ ನಮ ಒಂಜಿ ಚೂರು ಗ್ರೈಂಡ್ ಮಲ್ಪೊಡು ನೀರು ಬೊಕ್ಕ ಪಾಡೊಡು ಒಂಚೂರು ಪೊಡಿ ಆಯಿನಡ್ ಬೊಕ್ಕ ನೀರು ಪಾಡೊಡು ಅಂಚ ಲಕ್ಕದ್ ಪಾಡ್ದು ಅವೆನ್ ಇತ್ತೆ ಒಂಜಿ ಗಡಿ ತಾರಾಯಿನ್ ರಡ್ಡೆಗ್ ಪಾಲ್ ಮಲ್ತ್ ಪಾಡುವ ಯಾನ್ ಅಂಚ ಒಂಜಿ ರಡ್ಡ್ ಪೀಸ್ ಐಕ್ ಪಾಡ್ಂಡ ಯಾವು ಚಟ್ನಿಗ್ ತುಲೆ ಒಂಜಿ ರಡ್ಡ್ ಮೂಜಿ ಪೀಸ್ ಐಕ್ ಪಾಡಿಯೆ ಅಂಚ ನನ ಇತ್ತೆ ಉಂದು ನಮ್ಮ ಒಂಜಿ ಅರೆಪುನು ಕಡೆವೊಂದು ಬರ್ಕ ಕಡೆ ಇತ್ತೆ ಒಂಜಿ ಅರೆಪು ಕಡೆದು ಕನತೆ ಅವೆನೊಂಜಿ ಪಾಡ್ಗ ನೆಕ್ಕ್ ಪಾಡ್ದು ಒಂಚೂರು ಕೊದ್ಯಗ ಇತ್ತೆ ಒಂಜಿ ಅರೆಪು ತೂಲೆ ಒಂತೆ ಮಸ್ತ್ ದಪ್ಪ ಆಂಡಲ ಎಡ್ಡೆ ಆಪುಜಿ ಐಕೋಸ್ಕರ ಒಂಜಿ ಹದ ಮಲ್ಪೊಡು ನಮ ತೂಲೆ ಈತ್ ದಪ್ಪ ಮಲ್ತೆ ತೂಲೆ ಬಟಾಟೆಲ ಬದನೆಲ ಎಡ್ಡೆ ಆಪುಂಡು ಉಣಸುಗು ಲಾಯ್ಕ್ ಆಪುಂಡು ಬೆಳ್ಳುಳ್ಳಿ ಪೂರ ಪಾಡ್ದತ್ತೆ ವಾಯ ಒಂಜಿ ಬೆಳ್ಳುಳ್ಳಿ ಪೂರ ಪಾಡ್ದೆ ಅಂಚ ತೂಲೆ ಈತ್ ತೆಲ್ಪು ಮಲ್ತೆ ನನ ಉಂದು ಕೊದ್ಯಾಡ್ ಒಂತೆ ಇತ್ತೆ ಒಂದು ಚಟ್ನಿದ ಉಂದೆನ್ ಒಂಚೂರು ಕಡೆ ಒಂದು ಬರ್ಕ ನಮ ಒಂತೆ ತಾರಾಯಿ ಪಾಡ್ದೆ ಬೆಳ್ಳುಳ್ಳಿ ಪಾಡ್ದೆ ಟೊಮೆಟೊ ಪುದೀನ ಕೊತ್ತಂಬರಿ ಸೊಪ್ಪು ಪೂರ ಪಾಡ್ದಿನೇನೆ ಯಾನ್ ಉಂದು ಮಲ್ಪುನನಿಕ್ ದತ್ತಕೈಟ್ ಮಲ್ಪುನಲ್ಕ ತೋಜು ಆಂಡ ಎಂಕ್ ದತ್ತಕೈಟ್ ದಾಲ ಮಲ್ಪರ್ಲ ತೆರಿಯುಜಿ ಆಂಡ ಯಾನ್ ಬಲತ ಚಟ್ನಿಲ ಒಂಜಿ ಕಡೆ ದಾಂಡ್ ಚಟ್ನಿ ನಮ್ಮ ನಮ್ಮ ಮಸ್ತ್ ನೈಸ್ ಮಲ್ಪೊಡುಂದುಜ್ಜಿ ಹದ ಮಲ್ತುಂಡ ಯಾವು ಲಾಯ್ಕ್ ಆಪುಂಡು ಇತ್ತೆ ಕಜಿಪುಲ ಕೊದ್ದಿಂಡು ತೂಲೆ ಕಜಿಪುಲ ಕೊದ್ದಿಂಡು ಉಂದೆನತ್ತೆ ನಮ ಒಂಜಿ ತಿರ್ತ್ ದೀವೊನ್ಗ ಇತ್ತೆ ಕಜಿಪು ಶೋಕಾತುಂಡು ತಿನ್ನಗ ಎಂಚ ತೂವೊಡು ಉಪ್ಪು ಯಾನ್ ಇತ್ತೆ ತೂತುಜಿ ಅಂಚಾದ್ ಕಜಿಪುಗು ಉಪ್ಪು ಏಪಲ ಒಂಜೇ ಹದೊಟು ಪಾಡುನತೆ ನಮ್ಮ ಅಂಚಾದ್ ಕುಡ ಕುಡ ತೂಪುನ ಅಭ್ಯಾಸ ಕಮ್ಮಿ ಬೊಕ್ಕ ತೂಕ ಇತ್ತೆ ಉಂದು ಕಜಿಪುಲ ಆಂಡ್ ಉಂದೆನ್ ತಿರ್ತ್ ದೀವೊನ್ಗ ನಮ ಎಂಕ್ ಈ ಚಿಮ್ಟಿಡ್ ಪತ್ತರೆ ಗೊತ್ತುಜ್ಜಿ ಅಂಚಾದ್ ಮೊರಣಿ ಪೊಸತ್ ಕನತಿನಿ ಪಂಡೆತ ಐಕ್ ಒಂಜಿ ಕುಂಟುಲ ಪತೊಂದೆ ಒಲ್ಲ ಕೈಡ್ದ್ ಜಾರುಂಡ ಮಿನಿಂದ್ ಪೋಡಿಗೆ ಆಪುಂಡು ಎಂಕ್ ಅಂಚಾದ್ ಇತ್ತೆ ಬಣಲೆ ದೀವೊಂಡೆ ಒಂಚೂರು ಒಗ್ಗರಣೆ ಪಾಡ್ಗಂದ್ ಸೂ ಎಲ್ಯ ದೀದ್ ಬಣಲೆ ದೀವೊಂಡೆ ನನ ಒಂಚೂರು ತಾರಾಯ್ದ ಎಣ್ಣೆ ಪಾಡ್ಗ ವಾ ಎಣ್ಣೆಲ ಆಪುಂಡು ಆಂಡ ಯಾನ್ ಜಾಸ್ತಿ ಎಂಕುಲು ಒಗ್ಗರಣೆಗ್ ಪೂರ ತಾರಾಯ್ದ ಎಣ್ಣೆ ಪಾಡುನ ಒಂಜಿ ಪರಿಮಳ ಆಪುಂಡು ಅಂಚ ಬೊಕ್ಕ ತಾರಾಯ್ದ ಎಣ್ಣೆ ಪಾಡಂದಿನಕುಲು ಬೇತೆ ಎಣ್ಣೆ ಪಾಡುನಕುಲು ಬೇತೆ ಎಣ್ಣೆಲ ಪಾಡೊಲಿ ಬೊಕ್ಕ ಮಾತ ತೂಲೆ ಇತ್ತೆ ಒಂಜಿ ಚಟ್ನಿಗ್ಲ ಐಕ್ಲ ಒಟ್ಟುಗು ಒಂಜಿ ಒಗ್ಗರಣೆ ಪಾಡ್ಗ ಎಲ್ಯ ಮಟ್ಟಡ್ ಒಂತೆ ಎಣ್ಣೆ ಪಾಡ್ಂಡ ಯಾವು ಪೊತ್ ಪುಟಗಳ ಎಣ್ಣೆ ಪಾಡ್ದತ್ತೆ ನಮ ಅಂಚಾದ್ ಬೆಳ್ಳುಳ್ಳಿ ಪಾಡಿಯೆ ನನ ಒಂಚೂರು ದಾಸೆಮಿ ಪಾಡ್ಗ ತೂಲೆ ಈತ್ ಪಾಡ್ಂಡ ಯಾವು ಅಲ್ಲ ಈತ್ ದಾಸೆಮಿ ಪಾಡುವೆ ಬೊಕ್ಕ ನನ ಒಂಜಿ ಕೆಂಪು ಮುಂಚಿ ಪಾಡ್ಗ ಇತ್ತೆ ಒಂಜಿ ಕೆಂಪು ಮುಂಚಿ ಒಂಜಿ ಯಾವು ಒಂಜಿ ಕಟ್ ಮಲ್ಪುಗ ತೂಲೆ ಒಂದು ಈತ್ ಉದ್ದ ಉಂಡು ತೂಲೆ ಈತ್ ಉದ್ದ ಉಂಡು ಮೂಜಿ ತುಂಡು ಮಲ್ಪುಗ ಮೂಜಿ ತುಂಡು ಮಲ್ತುದು ಅವೆನ್ ಪಾಡ್ಗ ಒಂಜಿ ಕಾಯಡ್ ಅಂಚ ಮಾತೆರ್ಲ ಸಪೋರ್ಟ್ ಮಲ್ಪುಲೆ ಮಾತೆರ್ಲ ಮಸ್ತ್ ವ್ಯೂಸ್ ಕಮ್ಮಿ ಉಂಡು ಬೊಕ್ಕ ನಿಕುಲು ಮಾತೆರ್ಲ ನಿಕ್ಲೆನ ರಿಲೇಟಿವ್ ಮಾತ ಒಂಜಿ ಪಂಡುದು ಒಂಜಿ ಸಪೋರ್ಟ್ ಮಲ್ಪುವರಂದ್ ಎನ್ನುವೆ ಬೊಕ್ಕ ಮಾತೆರೆಗ್ಲ ಎನ್ನ ಸೊಲ್ಮೆಲು ಮಾತ ವೀಡಿಯೋ ಎಂಚ ಆಪುಂಡು ಮಾತ ಕಮೆಂಟ್ ಮಲ್ದಿನಕ್ಲು ಎಡ್ಡೆ ಆತುಂಡು ಪಂಡರ್ ಎಡ್ಡೆ ಆತುಜಿಡಲ ಎಡ್ಡೆ ಆತುಜಿ ಪನ್ಲೆ ತೊಂದ್ರೆ ಇಜ್ಜಿ ಮಲ್ಪುನಂಚಿನ ಮಿಸ್ಟೇಕ್ ಇತ್ತುಂಡ ಪನ್ಲೆ. ಬೊಕ್ಕ ದಾನ್ನ ಇತ್ತೆ ಮೂಲು ಅಡಿಗೆದ ಮಲ್ತೊಂದುಂಡತೆ ಉಂದು ಅವು ಪೂರ ಲೆಫ್ಟ್ ಡು ಮಲ್ತಿನಲ್ಕನೆ ತೋಜುಂಡು ಪನ್ನಗ ದತ್ತ ಕೈಟ್ ಮಲ್ತಿನಲ್ಕನೆ ತೋಜುಂಡು. ವಾ ಸೈಡ್ ಉಂದು ಕೆಮ್ ಮೊಬೈಲ್ ದೀಂಡಲ ಒಂಜಿ ದತ್ತ ಕೈಟ್ ಮಲ್ತಿನಲ್ಕನೆ ತೋಜುಂಡಪ್ಪ ಎಂಚಿನಂದ್ ಗೊತ್ತಾಪುಜಿ ಎಂಕ್. ಆಂಡ ರಡ್ಡ್ ಮೂಜಿ ಸೈಡ್ ದೀದ್ ತೂಯೆ ಎಂಚ ದೀಂಡಲ ಅಂಚನೆ ಬರ್ಪುಂಡು. ಬೊಕ ತಪ್ಪೆನ್ನೊಡ್ಚಿ ಮಾತೆರೆಗ್ಲ ಸೊಲ್ಮೆಲು. ಒಗ್ಗರಣೆ ಪಾಡೊನ್ಗ ಇತ್ತೆ ಒಂಜಿ ಒಗ್ಗರಣೆ ಪಾಡ್ಂಡ ನಮನ ಇನಿ ಅಡಿಗೆದ ಬೇಲೆ ಮುಗಿಯುಂಡು. ಮಾತೆರೆಗ್ಲ ಬಾಯ್ ಪನೊಂದು ಬೊಕ ವೀಡಿಯೋ ಮುಗಿಪುನು. ಇತ್ತೆ ತೂಲೆ ಚಟ್ನಿ ಚಟ್ನಿಗ್ ಒಂಜಿ ಚೂರು ಒಗ್ಗರಣೆ ಪಾಡ್ಗ. ಒಂಚೂರು ಚಟ್ನಿಗ್ ಪಾಡ್ಂಡ್ ಅಂಚನೆ ಇತ್ತೆ ಕಜಿಪುಗು ಪಾಡ್ಗ. ಕೇನುಂಡು ಈ ಶಬ್ದ ನಿಕ್ಲೆಗ್ ಚುಯ್ ಅಂದ್. ಒಂಜಿ ಚುಯ್ ಅಂದ್ ಒಗ್ಗರಣೆ ಪಾಡ್ನಿ. ಅಂಚ ಒಗ್ಗರಣೆ ಆಂಡ್. ಅಂಚ ಒಂಜಿ ಕಜಿಪುದ ಅಡಿಗೆದ ಕೆಲಸ ಮುಗಿಯುಂಡು. ಎಲ್ಲೆ ತಿಕ್ಕುವೆ ಡೈಲಿ ವೀಡಿಯೋಡು ಬಾಯ್.